ಉಡೆಂಕೊಂಡು ಹೊಂಚಿಡ ಹಾಕೊಂಡು ಮುಪ್ಪಗೆ ಪೆರ ಈಸಿ ಆಪು ಮೀರಾರ್ ಇರ್ತಲ್ಲ ಎದುರುಡೆ ಇಂಚ ಕೈಟ್ ಪಸದ ಇಂಚ ಬೇಗ ಮಲ್ಪೆರೆ ಆಪು ರಪ ರಪ. ಹಲೋ ನಮಸ್ತೆ ಮಾತಾರಲ್ಲ ಇಂಚ ಎಲ್ಲರ ಮಗ ಇನ್ನಿಲ್ಲ ಒಂಜಿ ವೀಡಿಯೋ ಮಲ್ಪಗನ ಕುಲ್ಲಿನಿ ಕೋಡೆ ಒಂಜಿ ವೀಡಿಯೋ ಮಲ್ತದ ಯಾಕೊಂಡು ನೂದು ವ್ಯೂಸ್ಲ ನಾವೆಲ್ಲ ಬೈದಿಚ್ಚಿ ಮಲ್ಲೆಜ್ಜಿ ವ್ಯೂಸ್ ಬತ್ತಿದ್ರು ಮಲ್ಲೆಜ್ಜಿ ನಮಗೆ ತುಂಬೆ ಬಂತೆ ವ್ಯೂಸ್ ಕಸ್ರಾದ್ರೆ ವೀಡಿಯೋ ಮಲ್ಪೊಡ್ಚಿ ನಂದು ಮಂಚ ಮಲ್ಲೆಜ್ಜಿ ಮಕ್ಕ ಕಮೆಂಟ್ಸ್ಲ ದಾಲ ಬೈದಿಚ್ಚಿ ಇವು ಒರ್ತಿನ ಮಾತ್ರ ಎಡ್ಡೆ ಅಂಡ್ ಕಮೆಂಟ್ಸ್ ಇಂಕ ಶ್ರುತಿನ ಕಮೆಂಟ್ಸ್ ಲೈಕ್ ಇಷ್ಟ ಅಂಡ್ ಅಂಚಿನ ಸಪೋರ್ಟ್ ಮಲ್ತಂದು ಪುಲಿ ಬೊಕ ಅಗಲ್ನಲ್ಲಿ ಒಂಜಿ ಚಾನಲ್ ಉಂಡು ಶ್ರುತಿ ಪಂಡದು ಅಗಲ್ಲ ಇಂಕ ಕಮೆಂಟ್ಸ್ ಮಲ್ದೇರು ಕೋಡೆದ ಇತ್ತುಲಿ ಅಗಲ್ಲ ಅಲ್ಲೊಂದು ಚಾನಲ್ ಉಂಡು ಕಂಡನ ಬಿಡ ಅಲ್ಲಿ ಕಂಡನ ಬಿಡೋದು ಇಂಚ ಬ್ಲಾಗ್ ಮಲ್ತಂದಿಲ್ಲೇರು ಅಗಲ್ನೆಲ್ಲ ತೂಲೆ ಇಂಚೂರು ಏನ ಕೋಡೆದ ವೀಡಿಯೋಡು ಕಮೆಂಟ್ಸ್ ಮಲ್ತಿರ್ತಾರೆ ಅವೆಲ್ಲ ಚಾನಲ್ದ ಬುದ್ಧ ಶೆಟ್ಟಿಸ್ ಥಿಂಕ್ ಪೀಸ್ ನಂದುಂಡು ಅವೇನು ಕಮೆಂಟ್ಸ್ ಕ್ಲಿಕ್ ಮಲ್ತಾನೆ ಆಗಲ್ಲ ಚಾನಲ್ ಓಪನ್ ಹಾಕೊಂಡು ತೂಲೆ ಕ್ಯೂಟ್ ಕಪುಲ್ ಆಗಿಲ್ಲ ಎಡ್ಡೆ ಹಾಕೊಂಡಾಗಲ್ಲ ಅಲ್ಲ ಮೂಜಿ ಭಾಷೆ ಮಲ್ತಂದಿಲ್ಲೇರು ತುಳು ಕನ್ನಡ ಹಿಂದಿ ಮೂಜಿ ಇಟ್ಲ ಮಲ್ತಂದಿಲ್ಲೇರು ಅದೇ ಇಂಕೆ ಅದೆಲ್ಲ ಕಮೆಂಟ್ಸ್ ಮಲ್ತಂದು ಬೇರೆ ಅದು ಆರು ಶ್ರುತಿ ಕಮೆಂಟ್ಸ್ ಮಲ್ತಂದು ಬೇರೆ ಖುಷಿ ಹಾಕೊಂಡು ಶ್ರುತಿ ಥ್ಯಾಂಕ್ಸ್ ಮಸ್ತ್ ಒಂಜಾಗಲೆಲ್ಲ ಒಂಚೂರು ಸಪೋರ್ಟ್ ಮಲ್ಪಲೆ ತುಳು ತಗಲಿ ಅಂತ ಸಪೋರ್ಟ್ ಮಲ್ಪಲೆ ಅಂಚೆ ಪಕ್ಕ ನಿಗಲ್ ಇಷ್ಟ ನಿಗಲ್ ಹೋಗಿ ಇಷ್ಟ ನಾವು ತೂಪಾರ ಅಂಚೆ ಎಂಕೆಲ್ದಲ್ಲ ಪಣ್ಣೆ ತೋಡು ನಂದು ದಾಲಜ್ಜಿ ನಿಗಲ್ ಹೋಗಿ ಇಷ್ಟ ನಾವು ತೂಲೆ ಅಂಚೆ ದಾಲಜ್ಜಿ ಕೆಲ ಪೂರ ತುಂಬೆ ಸಬ್ಸ್ಕ್ರೈಬ್ ಮಾಡ್ದಿನ ಪೂರ ಉಣ್ಣ ತವೇನು ಪೂರ ಹಾಗೆಲ್ಲ ಅಪ್ಲೋಡ್ ಮಾಡ್ತೀವಕ್ಕ ನಿಗೆಲ್ಲ ಬೇಡ್ಲ ತೋಡಾಪಡು ಅಂಚೆದಾಲ ಎಂಕಲ್ಲ ತೋಡ ನಂದು ಇಜ್ಜಿ ಇಷ್ಟೊತ್ತಿನಾಗ ತೂಪರೆ ಆಗಲ್ಲ ಚಾಯ್ಸ್ ಆತ ಅಂಚೆ ಜನಕ್ಕೂ ಓವೇನು ಪೂರ ನಾನು ತೂಪಿನಿ ಇನ್ಸ್ಟಾಗ್ರಾಮ್ ತೂಪಿನಿ ಫೇಸ್ಬುಕ್ ತೂಪಿನಿ ಮತ್ತು ಜನಕ್ಕೂ ಓಡು ಆಲ್ರೆಡಿ ಬ್ಯುಸಿ ಇಪ್ಪೇರು ಜನಕ್ಕೂ ತುಂಬೆ ಓಡು ಬ್ಯುಸಿ ಮದ್ಮೆ ಬಯಕೆ ಅವು ಒಂದು ಬಿನ್ನೆರು ಮೆಹಂದಿ ಒಂದೊಂದು ಬ್ಯುಸಿ ಇಪ್ಪೇರು ಆಯ್ತು ಮದ್ದಡಿ ಇದು ಪೂರ ತೂಗೋಡು ಅಂಚ ಆಗಲ್ಲ ಇಷ್ಟ ಆತ ನಾವು ದಾಲ್ ಪಂಡ್ರಿ ಅಪ್ಪಜಿ ಯಾನ್ನೇನು ಫೇಸ್ಬುಕ್ ಇನ್ಸ್ಟಾಗ್ರಾಮ್ ಮತ್ತು ತೂವನಾಗ ಐಟಿ ಎಡ್ಡೆಡ್ಡನೆ ಮತ್ತು ವೀಡಿಯೋಸ್ ಉಪ್ಪುಂಡು ಅವೇನು ಬಿಡ್ದು ಇತರ ಲೈಕ್ ವೀಡಿಯೋಸ್ ಮತ್ತು ಉಪ್ಪನಾಗ ನಮ್ಮ ಚಾನಲನ್ನು ಒಲ್ತು ಉಪ್ಪಿರಾಗಿಲ್ಲ ನಮ್ಮ ಚಾನಲನ್ನು ಒಲ್ತು ಉಪ್ಪಿರ ದಾದ ವ್ಯೂಸ್ ಬರ್ಕೊಂಡು ಏನು ಅಂಡೆಲ್ಲ ವೀಡಿಯೋ ಮಲ್ಪುಡ ಆಪುನು ನಮ್ಮ ಹಾಬಿ ಲೆಕ್ಕ ಮಲ್ತೊಂಡಾಪುನು ಅಂಚ ಫೇಸ್ಬುಕ್ ತೂಂಡ ಒಂದೆಪ್ಪುಗ ನಾನು ಆಪುನ ಆತು ವೀಡಿಯೋಸ್ ಬರೋದು ಉಪ್ಪುಂಡು ಎಡ್ಡೆಡ್ಡೆ ಆಪುನು ಖುಷಿ ಆಪುನು ಫೇಸ್ಬುಕ್ ತೂವೇರಿ ಅಂಚೆ ಮಲ್ಲೆಜ್ಜಿ ಹೆಂಕೆಲ್ಲಂತ ಬ್ಯುಸಿ ಇತ್ತು ನೆಡ್ಡತ ಹೆಂಕೆಲ್ಲ ಮುಲ್ಪ ದಾದ ಅಟ್ಟೆಲ್ಲ ಒಂಜಿ ಬೇಲೆ ಬೊಕ ದಾಲಷ್ಟು ಬೇಲೆ ಇಜ್ಜಿ ಅಂಚೆ ಒಂಜಿ ವೀಡಿಯೋ ಮಲ್ಪುಗನಂತ ಹೆಂಕೆಲ್ಲ ಗೊತ್ತಿನ ಏಪಲ ಏನೋ ಮಲ್ಪೊಂಬಕ ಅಟ್ಟಿಲ್ದವೇ ಮಲ್ಪೋಡು ನೋಡಲ್ಲಿ ಪಿದಾಯಿ ಬೋಣ ಪಾಡು ಪಿದಾಯಿ ಪೋಯಿ ನಾವೇನು ಪಾಡೋಡು ಅಂಚೆ ಆಪಲ ಎಡ್ಡೆ ಅಟ್ಟೆಲ್ ಮಲ್ತು ನಾವೇನು ಪಾಡು ಚೋಡಲ್ಲಿ ಪಿದಾಯಿ ಬೋಂಡ ಆಯ್ತು ಒಂಜಿ ವೀಡಿಯೋ ಪಾಡು ಬೊಕ ದಾದ ಪಾಡ್ರೆ ಅಪ್ಪ ಊಡಾಣ ಮಸ್ತ್ ತಿರ್ಗೆರೆ ಪೂರ ದಿನ ಲಂಚಿಂಚಿ ಪೋಲಿ ಮುನ್ಪೆಂಗೆಲ್ಲ ರಜಕ್ಕೆ ತಿರ್ಗೆರೆ ಪೋಡತ ರಜಕ್ಕೆ ಕಾಪುಡಾಪು ಅಂಚೆ ಎಲ್ಲ ಒಂಚೂರು ಪಿದಾಯಿ ಪೋರಂಡ ಎಂಕೆಲ್ಲ ಫ್ರೈಡೇ ಆತ ಎಲ್ಲ ಈವ್ನಿಂಗ್ ಪಿದಾಯಿ ಪೋಲಿ ಆಫೀಸ್ ಹಾಕೇನೆ ಅಂಚೆ ನಾನೊಂಚೂರು ಐಬ್ರೋ ಮಲ್ಪೆರೆ ಕುಲ್ತೀನಿ ಒಂದು ಐಬ್ರೋ ಮಸ್ತ್ ನಾನು ಮಲ್ಪಂದೆ ಅವೇನು ಮಲ್ಪಡನ ಕುಲ್ತೀನಿ ಜಾಸ್ತಿ ಆದ ಖಾಲಿ ಸಲೂನ್ ಪೋಪಿನಿ ಪಾರ್ಲರ್ ಪೋಪಿನಿ ಖಾಲಿ ಐಬ್ರೋ ಮಲ್ಪೆರೆ ಮಾತ್ರ ಇತ್ತೆ ಅವಲ ಇಲ್ಲಡೆ ಒಂದು ಮಿಷಿನ್ ಕೊಡೋದು ಒಂದು ಐಬ್ರೋ ಶೇಪ್ ಮಲ್ಪನ ಕೊಣದೆ ಅವೇ ತುಂಬ ಇಂಚೆ ಪ್ಲಕ್ ಕಾರ್ಡೆ ಮಲ್ತಂದಿತ್ತು ಗೆತ್ತಂದಿತ್ತು ಎಕ್ಸ್ಟ್ರಾ ಬೈದಿನ ಪೂರ ಇಂಚೆ ಗೆತ್ತಂದಿತ್ತೆ ಪ್ಲಕ್ ಕಾರ್ಡ್ ಯಾಪಲರ ಫಂಕ್ಷನ್ ಮಾತು ಇತ್ತನ ಮಾತ್ರ ಸಲೂನ್ ಹೋಗಿರ್ತೀನಿ ಅಲ್ಲಿ ಒಂಚೂರು ದೂರ ಉಂಡು ಹಿಂಗೆ ಸಲೂನ್ ಮುಲ್ಪ ಪೂರ ಉಂಡು ಕೈತಾಳು ಸಲೂನು ಐಕ್ ಮುಲ್ಪ ಪೂರ 20 ದಿರಂ ಪಣ್ಪೇರು ಅವು ಒಂಚಿ ಕುಡ್ಲದಾಗಲ್ಲ ಉಂಡು ಕುಡ್ಲದಾಗಲ್ಲ ಇಟ್ಟು 5 ದಿರಂಗೆ ತಂಬೇರು ಅವು ಒಂಚೂರು ದೂರ ಉಂಡು ಒಂದು 5 ನಿಮಿಷ ತಾಗು ಅಂಚೆ ಈವ್ನಿಂಗ್ ನಡತಂದೆ ಪೋಪಿನಿ ಒಟ್ಟೆಲ್ಲ ಫಂಕ್ಷನ್ ಪೂರ ಇತ್ತಂಡ ಅಂಚ ಎದಲತ್ತ ಯಾಪಲ್ಲ ಫಂಕ್ಷನ್ ಪೂರ ಇತ್ತನ ಪೋಂದಿತ್ತೆ ಬೊಕ ಇಲ್ಲಡು ಉಪ್ಪನಾಗ ಒಂಚ ಇಲ್ಲಡು ಒಂದೆಟ್ಟು ಪ್ಲಕ್ ಕಾರ್ಡ್ ಎಕ್ಸ್ಟ್ರಾ ಬೈದಿನ ಮಾತ್ರ ಗೆತ್ತತ್ತೀನಿ ಖಾಲಿ ಶೇಪ್ ಅಲ್ಪ ಮಲ್ತೊಂಬರುತ್ತೆ ಯಾಪಲ್ಲ ಬೊಕ ಎಕ್ಸ್ಟ್ರಾ ಬತ್ತಿನ ಒಪ್ಪುಣತ ಅವೇನಿಂಚ ಪ್ಲಕ್ ಕಾರ್ಡ್ ಗೆತ್ತೊಂದಿತ್ತೆ ಪೋರೆಗ್ಲ ಉದಸಿನ ಆಪನ ಕಡೆಟ ಏರ್ ಪೋಪಿನೊಂದು ಅಂಚ ಬಕೊಂಜಿ ಬರ್ತ್ಡೇನ ಶಾಪಿಂಗ್ ಮಲ್ಪನಾಗ ಇಂಕ ಒಂದೊಂದು ತೋಜುಂಡು ಅಲ್ಪ ದೀತಿನ ಇಂದೈತ ಬಾಕ್ಸ್ ಇತ್ತು ಬಾಕ್ಸ್ ದಕ್ಕದೇನು
ಒಂದು ಚಾರ್ಜೇಬಲ್ ಒಂದು ಚಾರ್ಜ್ ಮಲ್ಪರೆ ಆಪುಂಡು ಇಂಚ ಚಾರ್ಜ್ ದಿಂಡ ಸೈ ಮಲ್ಪೊಡ್ದು ಚಾರ್ಜ್ ದಿಂಡ ಸೈ ಒಂದು ಚಾರ್ಜ್ ಒಂದು ಮೊಬೈಲ್ ಚಾರ್ಜರ್ ದಕ್ಕನೆ ಇಂಚ ಚಾರ್ಜ್ ಇದು ಪ್ಲಗ್ ಪಾಂಡ ಸೈ ಪಾತ್ ಅಂಚ ಅವೇ ಗೆತ್ತಂಡೆ ಅಂಚ ಈಸಿ ಆಪು ಕಲನು ಪೋಡನಂದ್ಲಜ್ಜಿ ಅಂಚ ಅವೇ ಎಲ್ಲಂಚು ಪಿದಾಯ್ ಪೋರೆಂಡು ಐಕಸ್ರ ಅದು ಇನ್ನೊಂಚೂರು ಮಲ್ತೀಪೇನಂದು ಎಲ್ಲನೂ ಮಲ್ತ್ಕೊಂಡು ಅರ್ಜೆಂಟ್ ಆಪು ನೆರ್ಪಿರ್ಬೇಕು ರೆಡಿ ಮಲ್ತಿದ್ದಾರೆ ಅಪ್ಪಾಜಿ ಡ್ರೆಸ್ ಒಂದು ಫೋನನ್ನು ಪೂರ ಅರ್ಜೆಂಟ್ ಮಲ್ತ ಮನ್ಪೇರು ಐಕಸ್ರ ಅದು ಒಂದು ಗೆತ್ತಂದಿನಿ ಅಂತ ತೋಜಾಯನಿಗೆಲ್ಲಿ ತುಲೆಗೆ ಎಂಕೆ ಒಂತೆ ಬೈದನು ಮಲ್ಪ ತುಲೆ ಒಂದು ಈತ್ ಉಂಡು ಎಷ್ಟು ಬೈದಿನ ಮಾತ್ರ ಹಂಗೆಪ್ಪು ಒಂದು ಎಷ್ಟು ಪೂರ ಬೈದ ನಾವೇನು ಗೆಪ್ಪು ಒಂದು ಈತುಂಡು ನೆಟ್ಟಿಂಚ ತೋಜುಜಿ ಹಂಗೆ ಮಲ್ಪ ಕ್ಲಿಯರ್ ಐಕೊಂಜಿ ಕನ್ನಡ ಪಸಂದಿನಿ ಒಂದು ರೆಡ್ ಸೈಡ್ ಉಂಡು ರೆಡ್ ಸೈಡ್ ಇಟ್లా ಹಾಕೊಂಡು ಈ ಸೈಡ್ ನಾರ್ಮಲ್ ತೋಜುಂಡು ಈ ಸೈಡ್ ಮಲ್ಲ ಫೇಸ್ ಮಲ್ಲ ತೋಜು ನೆಟ್ ಭೂತ ಕಣ್ಣಾಡಿ ಬಣ್ಣ ತಂಚ ಮಲ್ಲ ತೋಜು ಐಟ್ ಅಷ್ಟು ಐಟ್ ಕೆಪ್ಪುಡಾಗು ಮುಲ್ಪಂದ ಒಂದು ಪ್ರೆಸ್ ಮಲ್ತಂಡ ಚಾಲಾಗು ಇಟ್ಟೆಲ್ಲ ಚಾರ್ಜ್ ಕಾಡೆ ದೀತಿ ನಾನು ಕಮ್ಮಿ ಉಂಡ ತಾನೆ ಒಂಚೂರು ಚಾರ್ಜ್ ಇದೀವ ಇನ್ನು ಒಂಚೂರೇ ಕೊಡ್ತಿದ್ದೀನಿ ಒಂಚೂರೇ ಕೊಡ್ತಿದ್ದೀನಿ ಕಾಡೆ ದೀತೆ ತಾನೊಂದು ಅವು ಸ್ಲೋ ಒಂದು ಅವನೊಂದು ಗೊತ್ತಜ್ಜಿ ಚಾರ್ಜ್ ಒಂಚ ದೀದ ಪಕ್ಕ ಮನ್ಪಾಯ್ ಅಂತ ಕೊಡ್ತಿದ್ದೀಯ ಚಾರ್ಜ್ ತೂಡೆ ತಾತನ್ನು ನಾನು ಅದೊಟ್ಟ ಮೀನು ಕಾಯಿ ಇಟ್ಟು ಮಲ್ತು ಬರ್ತೀನಿ ಮಸಾಲೆ ಪೂರ ಇತ್ತನ ರೆಡಿ ಮಸಾಲೆ ಹೊರನೆ ಕಡೆದೀಪಿನೆ ಗ್ರೈಂಡರ್ ಕಡೆದೀಪಿನಿ ಅಂಚಾಗ ಮೀನ ಕಟ್ ಮಂತ್ ಕೊರ್ಪಿಡದು ಖಾಲಿ ಲುಂಬುದು ರಸಕ್ಕೆ ಪಾರ್ದು ಕೊದ್ದೆದು ಬರ್ತೀನಿ ಅದೊಟ್ಟು ಚಾರ್ಜ್ ಆಂಡ ಇತ್ತು ಚಾರ್ಜ್ ಆಂಡ ಗೊತ್ತಜ್ಜಿ ತೋಡ್ ನಾನು ಅಂಚ ಮುಲ್ಪ ಸಮ ಒಂದು ಜಿಂಕ್ ಕೈಟ್ ಪತ್ತೊಂದು ಒಂದು ತುಲೆ ನೆಟ್ ಅಂತ ತಗೊಂಡು ಗೆತ್ತೆ ಒಂಜಿ ಕೈಟ್ ಸಮ ಜಂಕ್ ಮುಲ್ಪ ತುಲೆ ಎಷ್ಟು ಪೂರ ಬೈದಿನ ಒಂದು ಗೆಪ್ಪುರೆಂಡ ನೆಟ್ಟಂಗೆ ತೋಜುಜಿ ಮೊಬೈಲ್ ತೋಜುಜಿ ಅಂಕ್ ಮಿರರೇ ಬೋಡಾಪು
ಇರ್ಲ ಮಿರಾರ್ ಪತ್ತನ ಆಗ್ಲತ್ತನ ಆಪುಣ್ ಇಂಚ ಪಸಲು ಆಗಿ ಗೆಪ್ಪೆರೆ ಆಪು ರಡ್ಡು ಕೈಟ್ ಪಸಲು ಗೆಪ್ಪೆರೆಲ್ಲ ಆಗಿ ಆಪುಣ್ ಒಂಜಿ ಕಟ್ಟು ಸಮ ಒಂದೊಚ್ಚು ಬೇಗಲ ಒಂದೊಚ್ಚು ಉಡೆಂಕೊಂಡು ಹೊಂಚಿಡ ಆಪುಣ್ಣ ಉಡೆಂಕೊಂಡು ಒಂಚೂರು ಸಮ ಆಪುಣ ಅಂತಿರ್ತಿಲ್ಲ ನಾನು ಒಂದು ಸರಿ ಆಣೆ ಮತ್ತೆ ಎಕ್ಸ್ಟ್ರಾ ಬೈದಿನ ಕಟ್ ಮಾಡ್ಬೋದು ಒಂದು ಸರಿ ಲಾಂಗ್ ಬೈದಿನ ಅಂತಂದು ಕಟ್ ಮಾಡ್ಬೋದು ಉದ್ದ ಕನ್ನಡಿ ಹಾಕೊಂಡು ಕಾಟೇಜ್ ಇಡ್ಬೋದು ಕನ್ನಡಿ ಉಂಡ ಲೈಟ್ ಉಂಡು ಅಲ್ಲೇ ನನ್ನ ಹತ್ರ ಹಂಗೆ ಹೊತ್ತು ಕೊಡ್ತಲ್ಲ ಅಂತ ಡಿಸ್ಟರ್ಬ್ ಹಾಕೊಂಡು ಗಿಡ್ಡ ಇದೆ ಬಕ್ಕದೋಪ ಈವ್ನಿಂಗ್ ಪಿನ್ ಹುಲಾಯ್ಡು ಅಂತ ಡಾರ್ಕ್ ಹಾಕೊಂಡು ಲೈಟ್ ಸರಿ ಓಡೋಚು ಸ್ವಲ್ಪ ಪಗಲಿಗೆ ಗೆಪ್ಪುಡು ಹಾಕೊಂಡು ಮೂಲು ಉದ್ದ ಬೈದು ನಾವೇನು ಕಟ್ ಮಾಡ್ಕೊ ಸಾಧಾರಣ ಉಂಡು ಅవి ಜಾಸ್ತಿ ಮಲ್ಪರೆ ಶೇಪ್ ಪೂರ ಚೇಂಜ್ ಆಪುಂಡ ಪೋಡ್ಗೆ ಆಪುಂಡು ಇಂಕ ನಾನು ಎಕ್ಸ್ಟ್ರಾ ಬೈದಿನ ಏತುಂಡ ಅತ್ತೆ ಗೆತ್ತೀನಿ ಮುಲ್ಪ ಅಪ್ಪರ್ ಲಿಪ್ಸ್ಲ ಆಪುಂಡು ಫೇಸ್ಡ್ ಮತ್ತು ಹೇರ್ ಉಪ್ಪುಂಡು ಅದಾಗೆಲ್ಲ ಪೂರ ಆಪುಂಡು ಒಂದು ಮೂಲ ಅಪ್ಪರ್ ಲಿಪ್ಸ್ಡು ಮುಲ್ಪ ಚೂರು ಉಂಡು ಇಂಕ ಇತ್ತಿಜೆ ಮುಲ್ಪ ಅದಾಲ ಹೇರ್ ನಾನು ಮಾತೆಲ್ಲ ಗೆಪ್ಪಿರ್ನ ಒಂಚೂರು ಇತ್ತಿನ ಎಂಚ ಪ್ಲಕ್ಕಾರ್ಡ್ ಗೇದಿನಿ ಒಂಚೂರು ದಪ್ಪ ಬೈದನು ಸಹ ಚೂರುಂಡು ಮುಲ್ಪ ಪೂರ ಪತ್ತೂಜು ಮುಲ್ಪ ನೆಂಚೂರು ಇತ್ತಿನ ಗೆಪ್ಪುಂಡು ಮಕ್ಕ ಮುಲ್ಪ ಪೂರ ಗೆತ್ತು ಪೂರ ಜಾಸ್ತಿ ಬತ್ತಂಡು ಬಕ್ಕರ ಆಗಳೆ ಅಲ್ಲಿ ಗೆತ್ತಂದು ಎಪ್ಪುಡಾಕು ಮೀಸಲಕ್ಕ ತೋಯ್ತು ಅಂಚ ಮುಲ್ಪ ಒಂಚೂರು ಗೆಪ್ಪೆ ಇತ್ತು ಮಾತ್ರ ಮುಲ್ಪ ಗೆಪ್ಪರೆ ಈಸಿ ಆಪು ಮುಲ್ಪನೆ ಬಂಗ ಮುಲ್ಪದಾನ ಶೋಕ ಮುಲ್ಪ ಗೆಪ್ಪನೆ ಹೆಜ್ಜಿ ಒಂಚೂರು ಗೇದು ನಾವೇ ಜಾಸ್ತಿ ಬರೋನುಂಟು ಅಂಚ ಮಿತ್ತುರೆ ಹಂಗೆ ಗೆಪ್ಪರೆ ಹೋಗ್ಬೋದು ನೆಕ್ ಬೇಗ ಹಾಕೊಂಡು ರಡ್ಡು 3 ನಿಮಿಷ ಹಾಕೊಂಡು ಪಂಡ ಐಕದಕ್ಕ ಮಿರಾರು ಮಾತು ಒಪ್ಪೋಡು ಮಿರಾರು ಲೈಟ್ ಪೂರ ಇತ್ತನ ಬೇಗ ಹಾಕೊಂಡು ನಮ್ಮ ಇಂಚ ಮಿರಾರ್ ಇತ್ತಲ್ಲ ಎದುರುಡೆ ಇಂಚ ಕೈಟ್ ಪಸದ ಇಂಚ ಬೇಗ ಮಲ್ಪೆರೆ ಹಾಪು ರಪ ರಪ ಗೆಪ್ಪರೆ ಹಾಪು ಇಂಚ ತಲೆಗೆ ಮುಲೆಂಕ ಕರೆಕ್ಟ್ ತೋಜೊಂದಿಜ್ಜು ಅಂಚ ಫೋನ್ ಐತೆ ಇಂಚ ರಪ್ಪ ಗೆಪ್ಪರೆ ಹಾಪು ಮಿರಾರು ಪೂರ ಇತ್ತನ ಲೈಟ್ ಪೂರ ಬೋರ್ಡ್ ಹಾಪು ಮಸ್ತ್ ಲೈಟ್ ಇತ್ತಿನ ಜಾಗ ಹಾಪು ಬೋರ್ಡ್ ಹಾಪು ಇಂಚಾಣ
5 ದಿನ ಬೋರಿಡನ್ನು ಶೋಕಳತ 5 ದಿನ ಬೋರಿಡು ನನ್ನ ಕಂಡನ್ನ ಅಂಚ ಬಕ್ಕ ಇಷ್ಟ ನನಗೆಲ್ಲ ಒಂದು പെന്ന് ലക്കലുണ്ട് ഇവിടെ പോപ്പുണ്ടല്ലോ ഈസി അത് ബാഗ് പടം പോട സൈഡ് അതിൽ നമ്മ ദൂരമത്തോടെ പോപ്പുണ്ട് ട്രിപ്പ് പൂര പോപ്പുണ്ട് സലൂൺ നാടും പോടുന്ന അജ്ജത ಚಾರ್ಜರ್ಲೆಲ್ಲ ಬ್ಯಾಗ್ ಪಡಂ ಪೋಡ್ ನಾನು ಪೆನ್ ಲಕ್ಕನುಂಟು ಆನ್ಲೈನ್ ಕೂಡ ಸಿಕ್ಕೊಂಡು ಯಾಕಂದ್ರೆ ನನಗಿಲ್ಲ ಈಸಿ ಹಾಕೊಂಡು ಸಲೂನ್ ಪೋಡುನ ಅಜ್ಜದ ಅಲ್ಲಿ ಕಾತುಕೊಲ್ಲೋಡು ಸಲೂನ್ ಆ್ಯಪಲ್ಲಿ ರಶ್ ಇಪ್ಪುಣ್ಣತ್ತ ಕಾತುಕೊಲ್ಲೋಡುನ ಅಜ್ಜಿ ಖಾಲಿ ಐಬ್ರೋಗೆ ಹಸ್ರದು ಯಾತು ಪೊರ್ತು ಕಾಪುಡುನ ಅಜ್ಜದ ಬೇಗ ಹಾಕೊಂಡು ಇತ್ತು ಆ್ಯಪಲ್ಲ ಶೇಪ್ ಮಲ್ಪುನ ಶೇಪ್ ಮಲ್ತಂದು ಬರೋಲಿ ಪೋದು ಕಷ್ಟ ಬರ್ತೀನಿ ಎತ್ತೊಂದು ಓಕೆ ಬಾಯ್ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ನಾನು ಬಾಯ್ದನಂತ ಡ್ರೆಸ್ ಮತ್ತು ಸರಿ ಇದ್ದೀವರೆ ಉಂಡು ಎಲ್ಲ ಒಂಚು ಕೊಡಿ ಪೋರೆಂಡು ಅವೆಲ್ಲ ಮಲ್ಪೇನು ಮೀಡಿಯಮ್ ಮಲ್ಪೆ ಒಡೆಯನ ಪಣ್ಪೇನು ಅವೆಲ್ಲ ಬಾಯ್ದನ ಇಪ್ಪೂಜೆ ರೂಮ್ ಕಿದೆ ಹೋಗಿ ನಗೆ ಅಂಚೆ ಡ್ರೆಸ್ದ ಮತ್ತು ತೂವೋಡು ಸರಿದು ಮತ್ತು ದಿವರೆ ಡ್ರೆಸ್ ಕೂಡ ಅಲ್ಲೆಲ್ಲ ದೀತಿನ ಅಂಚಿನ ಉಂಟು ಅಂಚ ಬಾಯ್ದನ ತೂಪೆ ಅಂಡ ವೀಡಿಯೋ ಮಲ್ಪೆ ಜನ ಇಟ್ಟಿಗೆ ಅಂಡ್ ಮಲ್ಪೆ ಇಷ್ಟ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಕಮೆಂಟ್ಸ್ ಮಾಡ್ಕೊಳ್ಳಿ